ಹಲೋ ಸೀನನ್ನ ಓಲ್ಲರಿ ಯಾನ ಬಜ್ಜೆ ತಂದುಲ್ಲ ದಾದಣ್ಣ ಪನ ಕಾಲೇಜ್ ಮಂಡೆ ಚಾನಲ್ ಪೋಡ್ಚಿ ಒಂಜಿ ವಿಷಯ ಗೊತ್ತುಂಡೇರೆಗ್ ದಾದ ಪನು ಮಾರ ಈರ್ನ ಕಂಡಗೊಂಜಿ ರಾಕೆಟ್ ಬೂರ್ದು ನತ್ತಿ ಅಂದ ಮಾರಾಯ ಆವ್ ಇತ್ತೇನು ಬರ್ಪೆ ಸೀನನ್ನ ದಾದಾಗೆ ಶೇಷಪ್ಪ ಎನ್ನ ಕಂಡಗೊಂಜಿ ರಾಕೆಟ್ ಬೋರ್ಂಡಿಗೆ ಅತ್ತ ಮಾರಾಯ ಅತಿ ಸೀನನ್ನ ರಷ್ಯಾದ ವಲ್ಲ ಇಂಜು ಬತ್ತಂಡ ಎಂಚಿನ ಮಾರಾಯ ಹೊರಪೋಯಿತ್ತೆ ಓಲು ಮಾರ ರಾಕೆಟ್ ಬಿಡ್ತೀನಿ ಅಲೇ ಅವನು no.